ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಲಾಸ್ಟ್ ವ್ಲಾಗ್ ನಿಖಲ್ ಮಾತೆಲ್ಲ ಟು ಬಿ ಕಂಟಿನ್ಯೂಡ್ ಅಂತ ಓದಿತ್ತರು. ಸೊ ಇತ್ತೆ ಕಂಟಿನ್ಯೂ ಆವೊಂದುಂಡು ಯಾನಿಕಲ್ದ ಪಾತೆರಿ ಬೊಕ್ಕ ಎಂಕುಲ್ ಮೂಜಿ ಜನಲ ಪಿದಾಯ್ಡ್ ಬತ್ತದು ಕುಲ್ದು ವನಸ್ ಮಲ್ತೊಂದುಲ್ಲ. ಪಿದಾಯ್ಡ್ ಕುಲ್ದು ವನಸ್ ಮಲ್ಪುನಂಚಿನ ಪ್ಲಾನ್ ಉಂಟು ಪಂಡಿದಿತ್ತೈತೆ. ಸೊ ಆಯ್ತ ಪ್ರಕಾರನೇ ಒಂದುಂಡು ಪಿದಾಯ್ಡ್ ಎಂಕಲ್ನ ಫುಡ್ನು ಎಂಜಾಯ್ ಮಲ್ತೊಂದುಲ್ಲ. ಈ ಚಳಿಕು ಬೆಚ್ಚ ಬೆಚ್ಚ ಫ್ರೆಶ್ ಫುಡ್ ತಿನ್ನರೆ ಮಸ್ತ್ ಖುಷಿ ಆಪುಂಡು. ಅಕುಲ್ ಕೇಂಡೇರ್ ಎಂಕಲ್ದ ದಾದ ಫುಡ್ ಬೋಡೊಂದು. ಸೊ ಯಾನ್ ಚಪಾತಿ ಪಂಡೆ ಎನ್ನ ಹಸ್ಬೆಂಡ್ಲ ಎನ್ನ ಮಗಕ್ಲ ರೈಸ್ ಪಂಡ ಮಸ್ತ್ ಇಷ್ಟ ಆಕುಲ್. ರೈಸ್ ಪಂಡೇರು ರಸಮ್ ಇತ್ತುಂಡು, ಚಿಕನ್ದ ಒಂಜಿ ಗ್ರೇವಿ ಇತ್ತುಂಡು, ಬೊಕ್ಕ ಬೆಚ್ಚ ಬೆಚ್ಚ ಕಬಾಬ್ ಇತ್ತುಂಡು. ಆ್ಯಂಡ್ ಈ ಹೋಮ್ ಸ್ಟೇದ ಬಗ್ಗೆ ಯಾನೇನ ಕಮಿಂಗ್ ವ್ಲಾಗ್ಸ್ ಡೀಟೇಲ್ ಆಗಿ ಪನ್ಪೆನ್ ಕಾಂಡೆಲಕ್ಕದು ಬ್ಯೂಟಿಫುಲ್ ಆಯ್ನ ವ್ಯೂ ತೊಚ್ಪಾವೆ. ಸದ್ಯಗ ನೈತ ಪುದರು ಹನಿ ಪಾಟ್ ಹೋಮ್ಸ್. ಆಯಿತು ಊಟ ಎಲ್ಲ ಆಯಿತು. ಬಂಜಿ ಗಟ್ಟಿ ಆಡು ಬಂಜಿಡ್ ಆ್ಯಕ್ಚುಲಿ ಬಡ ಅಂದೆ ಇತ್ತುಜಿ, ಬಟ್ ಬೇಗ ಅವರ ವನಸ್ ಮಂತದ ಮುಂಡಾಡಿಗೆ ಅಂತೆ ಆರಾಮಾದ ರೆಸ್ಟ್ ದಿತ್ತನೊಲಿ ಅದಾದೆ ಬೇಗ ಚೆಪ್ಪುನ ಪ್ಲ್ಯಾನ್ಸ್ ಉಂಟು. ಬಿಕಾಸ್ ವಿ ಆರ್ ವೆರಿ ವೆರಿ ಟಯರ್ಡ್. ಐಡ್ ದುಂಬು ಐ ಸೋ ಸಮಥಿಂಗ್ ದೇರ್ ನಥಿಂಗ್. ಐಡ್ ದುಂಬು ಥ್ಯಾಂಕ್ಸ್ ಒಂಜಿ ಪನೋಡು ಮಾತೆರೆಗ್ಲ ಸ್ಪೆಷಲ್ ಥ್ಯಾಂಕ್ಸ್ ಪೋಸ್ಟಡ್. ಆ್ಯಂಡ್ ಯಾನು ಲಾಸ್ಟ್ ಇಯರ್ ಆವಡ್ ಅಥವಾ ಏನ ಪರ ಚಾನಲ್ಡ್ ಆವಡ್ ಏಪಲ ಯಾನೇನ ಬರ್ಡೇ ಆವಡೇನ ಆ್ಯನಿವರ್ಸರಿ ಆವಡ್ ಅವೇನು ಒಮ್ಮೆಲ್ಲ ಮೆನ್ಷನೇ ಮಲ್ತೊಂದಿತ್ತಜಿ. ಬಟ್ ಈ ವರ್ಷ ಎಂಕ್ ಫೀಲ್ ಆಡು ನಿಕಲ್ ನೋಟು ಶೇರ್ ಮಲ್ಪೊಡು ಆ್ಯನಿವರ್ಸರಿ ದಾನೆ ನಿಕಲೆಗ್ಲ ಶೇರ್ ಮಲ್ಪೊಡು ಅಂತ ಫೀಲ್ ಆಂಡು. ಸೊ ಅಂಚ ಅದರ ಒಂಜಿ ಪೋಸ್ಟ್ ಪಾಡ್ದು ಬಿಡಿಯೇ ಪೋಸ್ಟ್ ಪಾಡಿ ಕೂಡಲೇ ನಿಕಲ್ನ ಮಾತಿರ್ನೆಲ್ಲ ವಿಶ್ ಬರ್ತನು. ಎಂಕ್ ಈ ವರ್ಷ ಒಂಚೂರು ಜಾಸ್ತಿನೇ ವಿಶ್ ತಿಕ್ಕಿಂಡು ಆಯ್ಪಣ್ಣ ನಿಕುಲ್ ಪೂರ ವಿಶ್ ಮಾಡ್ತಾರತ್ತೆ ಆ್ಯನಿವರ್ಸರಿಗೂ. ಸೊ ಅಂಚ ಅದು ಮಸ್ತ್ ವಿಶ್ ತಿಕ್ಕಿಂಡು ಎಂಕ್. ಥ್ಯಾಂಕ್ ಯು ಸೋ ಮಚ್ ಏರ್ ಪೂರ ಎಂಕ್ ವಿಶ್ ಮಲ್ತಾರೆ. ಸ್ಪೆಷಲ್ ಥ್ಯಾಂಕ್ಸ್ ನಿಕಲೆಗ್ಲ ಮಾತೆರೆಗ್ಲ ಸ್ಪೆಷಲ್ ಥ್ಯಾಂಕ್ಸ್. ನಾನು ಒಂಜಿ ಸ್ಪೆಷಲ್ ಥ್ಯಾಂಕ್ಸ್ ಒಂಜಿ ಸ್ಪೆಷಲ್ ಪರ್ಸನ್ಗೆ ಏರೆಕ್ ಪಂಡಾರ ಅಂಜಿತಾ ಗೌಡಗ್. ಏತು ಬ್ಯುಸಿ ಇತ್ತುಂಡಲ್ಲ ಪೋಸ್ಟ್ ತೂಯಿ ಕೂಡಲೇ ಎಂಕೊಂಜಿ ಆ್ಯನಿವರ್ಸರಿ ವಿಶ್ ಮಾಡ್ತಾರೆ. ಸೊ ಥ್ಯಾಂಕ್ ಯು ಸೋ ಮಚ್ ವಿಶ್ ಮಾಡ್ತೀನಿ ಎಂಕ್ ಬೊಕ್ಕ ಮಾತೆರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್. ಏರ್ ಪೂರ ಮಾತೆಲ್ಲ ಅಕಲ್ನ ಲೈಫ್ ಬ್ಯುಸಿ ಉಪ್ಪೇರು. ಬಟ್ ಏತೇ ಬ್ಯುಸಿ ಇತ್ತುಂಡಲ್ಲ ಒಂಜಿ ದಿನ ನಮಕ್ ಏರ್ನಾಡಲ ಬರ್ಡೇ ಅಥವಾ ಆ್ಯನಿವರ್ಸರಿ ಅಂತ ಗೊತ್ತಾಯ್ ಕೂಡಲೇ ಒಂಜಿ ವಿಶ್ ಮಲ್ಪುನು ನಮ್ಮ ಕರ್ತವ್ಯ. ಸೊ ಯಾನು ಮಾತೆರೆಗ್ಲ ವಿಶ್ ಮಲ್ಪೆ ನಾನು ಕೇನುಂಡ ಇಜ್ಜಿ ಎಂಕೇರೇರು ವಿಶ್ ಮಲ್ಪೇರು ಅಕ್ಕಲಿಗೆ ಮಾತೆರೆಗ್ಲ ಯಾನು ಮಿಸ್ ಮಲ್ಪಂದೆ ಹೆಂಗೆ ಗೊತ್ತಾಯ್ ಕೂಡಲೇ ಬರ್ಡೇ ಆ್ಯನಿವರ್ಸರಿ ಅಕ್ಕಲ್ಲ ಅಂತ ಗೊತ್ತಾಯ್ ಕೂಡಲೇ ಆ್ಯಂಡ್ ವಿಶ್ ಮಲ್ತು ಬಿಟ್ಪೆ. ಏರ್ ವಿಶ್ ಮಲ್ಪುಜೇರಿ ಅಕ್ಕಲು ಏರ್ ಆಂಡಲ ಮಲ್ಲೈಜಿ ಈವನ್ ಇಟ್ ಇಸ್ ಮೈ ಕ್ಲೋಸ್ ಫ್ರೆಂಡ್ ಮೈ ರಿಲೇಟಿವ್ ಏರ್ ಆಂಡಲ ಎಂಕ್ ವಿಶ್ ಮಲ್ತಿಜಿನ ಎನ್ನಲ ವಿಶ್ ಉಪ್ಪುಜಿ. ಎಂಕ್ ಕೇರ್ ಮಲ್ತನ ಯಾನ್ಲ ಅಕ್ಕಲಿಗೆ ಕೇರ್ ಮಲ್ಪೆ, ಎಂಕ್ ವಿಶ್ ಮಲ್ತನ ಯಾನ್ಲ ಅಕ್ಕಲಿಗೆ ವಿಶ್ ಮಲ್ಪೆ, ಎಂಕ್ ವಿಶ್ ಮಲ್ತಿಜಿಂದ ಕೇರ್ ಮಲ್ತಿಜಿನ ಅಫ್ಕೋರ್ಸ್ ಎನ್ನ ಸೈಡ್ ಹಿಡ್ದಿಲ್ಲ ಅವು ಅಕ್ಕಲಿಗೆ ಕೇರ್ ಆವಡು ವಿಶ್ ಆವಡು ಓಲ ತಿಕ್ಕುಜಿ. ಸೊ ಥ್ಯಾಂಕ್ ಯು ಸೋ ಮಚ್ ಏರ್ ಪೂರ ವಿಶ್ ಮಲ್ತರು ನನೋರ ಥ್ಯಾಂಕ್ ಯು ಸೋ ಮಚ್. ಸೊ December 5th is my anniversary every year. ಸೊ ಮದುವೆ ಆದು 8 ವರ್ಷ ಆಂಡು ಗೊತ್ತುನೆ 11 years ಆಂಡು ಎಂಕಲ ನನ್ನ ಹಸ್ಬೆಂಡ್ಲ ಒಟ್ಟಿಗೆ ಇತ್ತದು 11 years ಆಂಡು 11 years ಆಫ್ ಟುಗೆದರ್ನೆಸ್. ಸೊ ಆತೆ ಒಂದೊಂಜಿ ಥ್ಯಾಂಕ್ ಯು ಪನರ ಇತ್ತು ನಿಕಲಿಗೆ ಮಾತೆರೆಗ್ಲ. ನಾನು ಐತೆ ವನಸಾದ ಎಲ್ಲ ಪಿದಾಡ್ನು ಓಲ ಜಾಗ ತೂಪುನಂಚಿನ ಪ್ಲ್ಯಾನ್ಸ್ ದಾಲ ಇಜ್ಜಿ ಮಡಿಕೇರಿಡ್ದು ಮೈಸೂರ್ಗೆ ಒಂಜಿ ಪೋರೆ ಇತ್ತಂಡು ದಾಯಪಂಡ ಮೈಸೂರನ್ನು ಯಾನು ಝೂ ತೂತೆ ಬೊಕ್ಕ ಪ್ಯಾಲೇಸ್ಲ ತೂತೆ ಮಸ್ತ್ ಎಲ್ಲಿಯೋಡು ಮೇ ಬಿ 9 years or 10 years ಉಪ್ಪುನಗನ ದಾದನ ಐಡ್ದು ಎಲ್ಲಿಯೆಲ್ಲ ಇತ್ತನ ದಾದನ ಬೊಕ್ಕ ಹೆಂಗೆ ನೆನಪೇ ಇಜ್ಜಿ ಪ್ಯಾಲೇಸ್ ಆವಡು ಯಾನ್ ಝೂ ತೂತಿನ ಆವಡು ದಾಲ ನೆನಪಿಜ್ಜಿ. ಸೊ ಮೈಸೂರು ಒಂಜಿ ತೂವೋಡು ಪನ್ಪುನ ಆಸೆ ಇತ್ತಿನ ಮಸ್ತ್ ದಿನಾಡು ದಿಂಚ. ಸೊ ಫೈನಲಿ ಮೈಸೂರು ತೂಯೆ ಐ ರಿಯಲಿ ಲವ್ ದ ಸಿಟಿ. ಸೊ ಬಾಕಿದ ಎಕ್ಸ್ಪ್ಲನೇಷನ್ ಪೂರ ಮೈಸೂರ್ದ ಆ್ಯಂಡ್ ಪಂದುಪ್ಪೆ ಎನ್ನ ಮೈಸೂರ್ದ ವೀಡಿಯೋಸ್ ತುಡೆ ಪಂದುಪ್ಪೆ. ಸೊ ನನ್ನದಾಲ ಮೈಸೂರ್ದ ಬಗ್ಗೆ ಸ್ಪೆಷಲ್ ಅದು ಬೇತದಾಲ ಎಕ್ಸ್ಪ್ಲನೇಷನ್ ಕೊರಡು ಒಂದಿಚ್ಚಿ ಎಲ್ಲ ಪಿದಾಡ್ನು. The next day. ಮೂಲೆ ಎತ್ತ ರೋಡ್ ಇತ್ತೀನಿ ಒಂದು ಕಾರ್ ಕೋಡ್ ಹಿಡ್ದಿಂಚು ಒಂಜಿ 10 ಸಲ ಪೋಂಡು. ಅಲ್ಲ ಅಲ್ಪ ಫಾಗಿ ಅಲ್ಲ Oh my God, this is so lovely. I miss you. ದಾದ ಅವಸ್ಥೆ ಅಯ್ಯಾನ್ ಕೋಡೆ ರಾತ್ರಿ ದಾಲ ಗೊತ್ತಾಯ್ಜಿ ಬಾಲೆ ಬನ್ನಾಗ ಇತ್ತೆ ತುಲ ಎಂಚೊಂಡು ಲಕ್ಕನಾಗ ಕಾಂಡೆ ನೇತ ನಡೋಟಿತ್ತಿನ ಅಂಕಲು ಲಕ್ಕಿನ ಪಗಲ್ ಬೈದೂಡ ಮೆರ್ದುಲು ಕೋಲ್ಡ್ ಇತ್ತುಂಡು ಯಾನೊಂಜಿ 5 minutes ಬ್ರಷ್ ಮನ್ಪುನಾಗ ಕೋಲ್ಡ್ ಪೋಪುಂಡ ದಾದ ಮೇರೇನ್ ತೂಲೆ ಆರಾಮ್ ಕುಲ್ದಿಂಗ್ ಅಲ್ಲಿ ಮಮ್ಮ ಟ್ರೀ ಹೌಸ್ ಮಮ್ಮ ಟ್ರೀ
ಓಲು ಓಲು ಅಲ್ಲಿ ಯೆಲ್ಲೋ ಕಲರ್ ಒಂದು ತೋಜು ಹಾಂ ಇರಗು ತೋಜು ನಂಗೆ ತೋಜು ಇಂಚಿ ಬಣ್ಣೆ ಇಂಚಿ ಪಲ್ಲೆ ತೋಜು ಬತ್ತೆ ಬತ್ತೆ ಬಾಬಾ ಇಂದಾವು ಕಾಫಿದ ಸೀಡ್ಸ್ ಉಂಡಲ್ಲ ಪೂರ ಕಾಫಿ ಸೀಡ್ಸ್ ಅಲ್ಲಿ ಆಂಟಿ ಮನ್ಪುಲಿಗೆ ಕ್ರಿಯಲ್ಸ್ ಯೆಲ್ಲೋ ಕಲರ್ದ ಅವ ಮೂಲೆಡು ಉಂಡು ನಮ್ಮ ಇಂಕ್ ಬ್ಯಾಕ್ ಸೈಡ್ ಡೋರ್ ಉಡ್ಲ ಪೋರೆ ಉಂಡು ಪುಲೆ ಬ್ಯಾಕ್ ಸೈಡ್ ಚಿಲ್ಕ ಪಾಡ್ದು ಮಿತ್ ಮಿತ್ ನೋ ಯು ಕಾಂಟ್ ರೀಚ್ ವಿಟ್ ಓ ಒಂದು ಮಂಕಿ ಅತ್ತ ಆ ಪೂಜಾ ಮುಲೆ ಎಂಚೊಂಡು ಕೊಡೆ ರಾತ್ರಿ ಟ್ರೈ ಮಂತೆ ತೂವರೆ ಎಂಚೊಂಡು ವಾವ್ ಚಳಿ ಉಲಾಯ್ಪು ಹಾಕೊಂಡು ನೋಡ್ತಾ ಚಳಿ ಮೋನೆಗೆ ಹಾಕೊಂಡು ಮೊನೆಗೆ ಹಾಕು ಉಪ್ಪೆರಾ ಅಲ್ಲಿ ಯೆಲ್ಲೋ ಕಲರ್ ಒಂದು ತೋಜು ಎಲ್ಲ ಎಸ್ಟೇಟ್ ಟೂರ್ ಓ ಅಂದೆ ನಾದೇ ಬಾಬಾ ಅವೇ ರೋಡ್ ಅತ್ತೆ ಹಾಂ ಬತ್ತೆ ಅತ್ತತ್ತು ಒಂದು ರೋಡ್ ಅತ್ತು ಒಂದಕ್ಕಲ್ ನೆಲ್ಲಕ್ಕೆ ಪೊಪ್ಪುನ ಸಾದಿ ಓನರ್ನ ಬ್ರೌನ್ ಕಲರ್ ಓಲುಂಡು ಐ ಗೊಬ್ಬ ಡಿಯರ್ ಹಲೋ ಕಾಫಿ ಐತಾತಿಗೆ ಓಪನ್ ಆಗು ಅವನ್ ಚಿಕನ ಪ್ಲಕ್ ಮಂತದ ಬಲ್ಲೆ ಫುಲ್ ಉಂಟು ಕಾಫಿ ದಾನೆಲ್ಲ ಇಲ್ಲಿ ತಿರ್ತು ಬೂರ್ಪುಂಡ ತೂಕ ಇಲ್ಲಿ ಒಂದು ರಸ್ತೆ ಉಂಟು ಬಾಯ್ ಬಾಯ್ ತಿರ್ತು ಬೂರ್ಪುಂಡ ತೂಕ ಅಲ್ಲ ಅವು ಕಾಫಿದ ಹತ್ತು ಬಲ್ಲೆ ತುಕ ದ ಚೆರ್ರಿದ ಹತ್ತು ಮಲ್ಲು ಅವು ಮುಟ್ಟಿ ಕುಳ್ಳೇನೆ ಬತ್ತು ತುಕ show it babu tuka keep it here this guy keep it here okay show it ಬಾಲ ಇಂತದಿಗೂ cherry that mallo undata it's like cherry what now ಒಂದು white pepper ಒಂದು ಗ್ರಾಸ್ ಡಿಯರ್ದ ಅದಕ್ಕೆ ಪಾಡ್ವಿರಕುಲು ಕೇನ್ಲೆಗೆ ಗ್ರಾಸ್ ಪಂಡ ಒಂದು ಪಲಾವ್ದ ಎಲೆ ಮಸಾಲ ಒಯ್ಕ್ ಪಾಡ್ವೇರು ಫಾರ್ ಎನಿ ಟೈಪ್ ಆಫ್ ಡಿಲಿಷಿಯಸ್ ಕುಕಿಂಗ್ ವೆದರ್ ಇಟ್ ಇಸ್ ಚಿಲ್ಲಿ ಆರ್ 65 ಇಂಡಿಯನ್ ಚೈನೀಸ್ ಆರ್ ಕಾಂಟಿನೆಂಟಲ್ ಇಟ್ ಗಿವ್ಸ್ ಸ್ಪೆಷಲ್ ಟೇಸ್ಟ್ ಟು ಯುವರ್ ಫುಡ್ ಆ್ಯಂಡ್ ಡಿಶಸ್ ಬೋಟಾಸ್ ಮಸಾಲ ದಿಸ್ ಇಸ್ ಬ್ಲ್ಯಾಕ್ ಪೆಪ್ಪರ್ ಓಪನ್ ಆಗ್ತದೆ ತುಂಬು ಪಾಂಡು ಸೋಲು ಬೇಕು ಕಾಫಿ ಚಾಪಿನ ಮೊಕ್ಕೆ ಚಾಪಿ ಹನಿ ಮೊಕ್ಕುಲೆ ಮಲ್ಪುನ ಅಂದತೆ ಪ್ಯೂರ್ ಹನಿ ಅದೇ ಏ ಒಂದು ರಡ್ಡು ನಾನು ಒಂಜೆ ಡಿಫ್ರೆಂಟ್ ಒಂದೊಂದು ಶೂಟ್ ಬಂದ್ವಿ 1 ಸೆಕೆಂಡ್ ಸೇಮ್ ಸ್ಮೆಲ್ ಅಲ್ಪದ ಬರ ಕಾಫಿ ಸರಿ ಚೆರಿ ಸರಿ ತಲೆ ಕಂಡು ಪಂಡ ಅವು ಎಕಡೆ ನಮ್ಮ ಕೇಕ್ ದೀಪ ಆಚರಿತಾತ್ ಮಲ್ಲ ಇತ್ತು ಅಲ್ಲಿ ಒಂದು ತುಳಿ ದುಬಾಲಿ ಓಕೆ ನಿಮ್ಮಮ್ಮ ಗ್ರೇಪ್ ಗ್ರೇಪ್ ರೆಡ್ ಗ್ರೇಪ್ಸಾ ವಿಚ್ ಒನ್ ಫ್ಲವರ್ಸ್ ಸನ್ಫ್ಲವರಾ ದಾದ ಬಾಲೆ ಸನ್ಫ್ಲವರ್ ಗೊತ್ತಾಯ್ತು ಆತೆ ಅದಿತ್ತು ನಿನ್ನಿತ್ತು ವಿಡಿಯೋ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆ್ಯಂಡ್ ಲಾಟ್ಸ್ ಆಫ್ ಲವ್ ನಿಕಲಿಗೆ ಮಾತಿರಲಿಲ್ಲ ಇಂಚನೆ ಹೆಂಗೆ ಮೊಕೆ ಕೊರೋದಪ್ಪಲೆ ಇಂಚನೆ ಏಪಲ ಹೆಂಗೆ ಸಪೋರ್ಟ್ ಮಲ್ತೊಂದಪ್ಪಲೆ ಆಯ್ನಾತ್ ಏನೋ ವೀಡಿಯೋಸ್ನು ಪ್ಲೀಸ್ ಮಾತಿರಲಿಲ್ಲ ಶೇರ್ ಮಂತೊಂದಪ್ಪಲೆ ನಿಕುಲ್ ಶೇರ್ ಮಂತಿನಾನೆ ಆ್ಯಂಡ್ ಆ್ಯಸ್ ಯೂಶುವಲ್ ಕಾಮೆಂಟ್ ಡೈಲಾಗ್ ಪನ್ಪೆ ಅಪ್ಪಗನೆ ಏನು ಮಾತಿರಲಿಲ್ಲ ರೀಚ್ ಆಪನು ಪ್ಲೀಸ್ ನಿಕಲ ಮೋಕೆ ಸಪೋರ್ಟ್ ಹೆಂಗೆ ತೋಜೋಡ್ ಪಣ ನಿಕಲ ಶೇರ್ ಇಸ್ ರಿಯಲಿ ಇಂಪಾರ್ಟೆಂಟ್ ನಿಕುಲ್ ಶೇರ್ ಮಂತಿನಾತ ಎಂಕಲ ವ್ಯೂಸ್ ಜಾಸ್ತಿ ಆಪುನ ಅಪ್ಪಗ ಎಂಕಲ ಮಸ್ತ್ ಖುಷಿ ಆದ ಯಾನ್ಲ ಜಾಸ್ತಿ ವೀಡಿಯೋಸ್ ಮಲ್ತೊಂದು ಪೋಪೆ ಅಪ್ಪಗ ಬೇತೆ ಕಂಟೆಂಟ್ ಕೊರರೆಲ್ಲ ಟ್ರೈ ಮನ್ಪೊಲಿ
ಸೊ ಅದಕ್ಕೋಸ್ಕರ ಮತ್ತೆಲ್ಲ ಮಾತ್ರೆಗಳ ಶೇರ್ ಮಾಡ್ಪ್ಲೆ ಪಿರ ತಿಕ್ಕುವೆ ಆಯ್ನಾತು ಬೇಗ ಬೊಕ್ಕ ಒಂಚೂರು ಪೊಸದಾಯ್ನ ವೀಡಿಯೋ ಲಾಟ್ಸ್ ಆ್ಯಂಡ್ ಲಾಟ್ಸ್ ಆಫ್ ಲವ್ ಸಿ ಸೂನ್ ಬಾಯ್ ಟೇಕ್ ಕೇರ್.